ಏಸ ರೆಡಿ ಅದು ಬರ್ತೇನೆ. ತಿನ್ನಿ ತಿನ್ನಕ್ಕೆ ಎಸ್ ವೆಲ್ಕಮ್ ಬ್ಯಾಕ್ ಟು ಪ್ರಬುದ್ಧ ಫ್ರೆಂಡ್ಸ್. ಮಾತಾಡಿ ನಮಸ್ಕಾರ. ಸುಮಾರು ಸಮಯ ಬಕ್ಕೊಂಜಿ ಲಾಗ್ ಸ್ಟಾರ್ಟ್ ಮಾಡ್ತಾ ಕೂಡ ಸುಮಾರು ಸಮಯ ಮಲ್ಪಾರ ಆಯ್ಜಿ ವರ್ಕ್ದ ಬಿಸಿ ಇತ್ತಂದ್ರೆ ಇನ್ನು ಆ್ಯಕ್ಚುಲಿ ಒಂದು ಫೋಟೋ ಶೂಟ್ ಬಂದಿಲ್ಲ ಸಸಿತ್ರ ಬೀಚಿನ ಮಲ್ತಂದಿಲ್ಲ ಅಲ್ಪ ವೆಯ್ಟ್ ಮಲ್ತಂದಿಲ್ಲ ಪೋಯ್ ಅಲ್ಪ ಗೊತ್ತಿಕ್ಕ ಏಸ ರೆಡಿ ಅದು ಬರ್ತೇನೆ. ಪ್ರತೀಕ್ಷೆ ಒಳ್ಳೆರಿ ಎತ್ತನೇ ವರ್ಷ ಟಿಕೆಟ್ ಇಬೋತಿನ ಸೀಸನ್ 5 2021 ಸೊ ಮೇರೆ ಸುರೇಂದ್ರ ಪಂಡದ್ ಫೋಟೋಗ್ರಾಫರ್ ಫಸ್ಟ್ ಟೈಮ್ ಮೀಟ್ ಆತ ತೋಡ್ ಎಂಚುಲೆ ನಾನು ಕೈ ಚಡಕ ಪಂಡದ್ ಲೆಟ್ಸ್ ಸಿ ರನ್ ಮಸ್ತ್ ಬರ್ಲು ಮಲ್ದಿನ ಮೂಲೆ ಒಳ್ಳೆ ಒಳ್ಳೆ ಬೈರ ಏನು ಏನಂಚೂರು ಆಗಿ ಮಾಡ್ತಾರೆ ಹೇರ್ ಸ್ಟೈಲ್ ಮಾಡ್ತಾರೆ ಏನು ಬುದಾರೆ ನಾನು ಧನ್ಯ ಓ ಮೇಕ ಅವರ್ ಬುದಾರೆ ದಿ ಮ್ಯಾಜಿಕ್ ಟಚ್ ಓಕೆ ಎಸ್ ರೆಡಿಯಾ ಮೇಕಪ್ ಆರ್ಟಿಸ್ಟ್ ಪಡೋದೆಲ್ಲ ಹೆಚ್ಚಿದೆ ಬಟ್ ಯಾನ್ ರೆಡಿ ಹೈಟ್ ವೇವ್ ಅದು ಶೂಟ್ ಗಾಳಿಗೆ ಅಂತ ಉಂಟು ಪಡ್ಲಿದಲ್ಲ ಹೆಂಗೆಲ್ಲ ಸಬ್ಸ್ಕ್ರೈಬ್ ಆಗಿದಲ್ಲ ಲಿಪ್ಸ್ಟಿಕ್ ಉಂಡಿ ಮಾತಿರ್ಲ ಮೇರ್ನ ಚಾನಲ್ ಸಪೋರ್ಟ್ ಮನ್ಪಲೆ ಅಂಚನೆ ಫಾಲೋ ಮನ್ಪಲೆ ಮೇರೆ ಸಪೋರ್ಟ್ ಮನ್ಪಲೆ ಪನ್ನೀರ್ ರಸತಿ ಪಂಡೆನ ಕಾಜಿ ಕಲದೆ ಅತ್ತು ಕಾಜಿ ಅವೇ ಒಂದು ಬೋಡ ಅವು ಮಿಡ್ಲಿಡ್ ಪಾಡ್ದು ಅಂಚಿಂಚ್ ಪಾಡ್ಬೇಕು ನಮ್ಮ ಇದಿತ್ತ ಮುಂದಿಜ ಮಿತ್ತಿದಿರ್ತೆ ಫೈನಲಿ ರೆಡಿ ದಿನ ಜಾಸ್ತಿ ಇಜ್ಜಿ ಮಾರ್ರೆ ಬಟ್ ವಿಧಿ ಬಾರ ಒಂದೊಂದು ಪರ ಕಟ್ ಮಾಡ್ಲೇವೆ ಕತ್ತಲೆ ಕತ್ತಲೆ Goodbye goes to heaven, bad boy goes to Bangkok. Look at an emule. Ada chin up. Kita look mata. How like flash up. Ina to tin. Pose. Marat pot blank kayer. Betul. Har dur dur boy. Camera manager. Break balance on this guy. Look at the donji like.
ಸ್ವಲ್ಪ ಏತ್ ಬಂಗ ಅಂತ ಅವಳ ಹೀಲ್ಸ್ ಪಾರ್ದು ಮಸ್ತ್ ಬಂಗ ಮಗಲ ರೀಲ್ಸ್ ಒಂದೊಂದು ಎಂಜಾಯ್ ಅಂಡಿ ಫೋಟೋಶೂಟ್ ಯಾ ಫೈನಲಿ ಎಂಗ್ ಮಸ್ತ್ ಖುಷಿ ಅಂಡ್ ಫೋಟೋಸ್ ಮಾತ್ರ ನಿಕ್ಲು ವಾಚ್ ಮನ್ಪೋಡೆ ಆಪುನ್ ಎನ್ನ ಪ್ರೊಫೈಲ್ ಫಾಲೋ ಮನ್ಪ್ಲೆ ಅಂಚನೆ ಮೇರ್ನ ಸುರೇಂದ್ರ ಪಣಿಯೂರು ಉಂಡು ಅವೆಕ್ಲ ಫಾಲೋ ಕೊರ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎನ್ನ ಫ್ರೆಂಡ್ಸ್ ನಗಲ ಸಬ್ಸ್ಕ್ರೈಬ್ ಮಲ್ಪರೆ ಬನ್ನಿ ಪೂರ ಹಾ ಎನ್ನ ಫ್ರೆಂಡ್ಸ್ ಮಾತ ಎನ್ನ ಫ್ಯಾನ್ಸ್ ನಕ್ಲ ಅದು ಪೂರ ಎನ್ನ ನೇರ್ ಮಾತ ಫಾಲೋ ಮಲ್ತದವ್ರು ಮಾತಿರ್ಲ ಆರೆಗ್ಲ ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಇಂಥ ಫೋಟೋಶೂಟ್ ಕಂಪ್ಲೀಟ್ ಆಂಡ್ ಬಾರಿ ಲೈಕ್ ಬರ್ತೇನೆ ಪ್ರತೀಕ್ಷೆ ಅಡ್ಡೆ ಸಪೋರ್ಟ್ ಮಾಡ್ತೇನೆ ಅಂಜನೆ ಸಬ್ಸ್ಕ್ರೈಬ್ ಮಲ್ಪಂದಾಗಲ ಏರ್ಲ ಇತ್ತು ನನ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪ್ರತೀಕ್ಷೆನ ಫ್ಯಾನ್ಸ್ ಅವಡು ಏರ್ಲ ಅವಡು ತೂತ್ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಫೋಟೋಸ್ ವಿಡಿಯೋಸ್ ಪೂರ ಬುಡ್ಪಾನ್ ಆಯ್ತು ಅವೇನು ತೂತ್ ಶೇರ್ ಮಲ್ಪಲೆ ಐನಾತ್